ಆಟಿಗೆ ಆಟಿದ ತಿಂಗಳು ಮಾರಿ ಬರ್ಸ ಆ ಬರ್ಸ ಟೈಮುಡು ಮಾರಿ ಇಚ್ಚಿನ ಮಾರಿ ಬಿರಿ 10 ಬದಿ ಪುನಃ ಸಮಾಜ ಆ ಮಾರಿದ ಟೈಮು ಸಂದರ್ಭಗಳು ಈ ಒಂದು ಶಕ್ತಿ ಅದು ದೈವಿಕ ಶಕ್ತಿ ಅದು ಬರ್ತದೆ ಆಟಿಗಳ ಎಂಜಿ ಮಾರಿನಿ ಕಲಿಪುನಂಜಿನ ಒಂಜಿ ಶಕ್ತಿ ಅಂದ್ರೆ ನಂಬಿಕೆ ಕಲಂಜೆ ಕಲಂಜೆ ನಾ ಕಲಂಜೆ ಏರೆಗು ಮಗೆ ನಾ ಕಲಂಜೆ ಮಾಯಂದರಸು ಮಗೆ ಕಲಂಜೆ ಮಾಯದು ಪುಟ್ಟೊಂಡೆ ಪತ್ತೆ ಕಾಲಡು ಕಲಂಜೆ ಪದ್ನಾಜಿ ಪ್ರಾಯೋಡು ಕಲೆಂಜ ಮಾರಿ ಕಲೆವುಲಾ ಮಾರಿಗದಾನೆ ಓಡು ಕಲಂಜ ಬಿರಿಗದಾನೆ ಓಡು ಕಲಂಜ ಪದ್ನಾಜಿ ಕೊಟ್ಟಂಪಲೆ ಕಲಂಜಾಗ ಪದ್ನಾಜಿ ಕೊಲ್ತೀವಿ ಮಂದೆಗು ಮಾರೆಗಿ ಕಲೆಂಜ ಮಾರಿ ಕಲೆವುಲಾ